ವರ್ಷ ಬತ್ತು ನಾನು ಜೋರು ಫೋಟೋಗ್ರಾಫರ್ ಮಂಜಪ್ಪೇರು ಕಡಲ್ ಸ್ವಲ್ಪ ಡಾಲ್ಫಿನ್ ಉಂಟಲ್ಲಿ ಇಲ್ಲಿ ಜೈದನ್ ಇಲ್ಲಿ ಚೇತ ಜೇತೋನು ವೆಲ್ಕಮ್ ಬ್ಯಾಕ್ ನಾವಿನಿ ತಣ್ಣೀರು ಬೈದ ಕೈಟ್ ಫೆಸ್ಟಿವಲ್ಗೆ ಬೈದ ಸೊ ಇತ್ತೆ ಬತ್ತೀನಿ ಬಲೆ ನಾವು ಕೈಟ್ ಫೆಸ್ಟಿವಲ್ ಅಲ್ಪ ಹೋಗ್ಬೇಕ ನವೇದೇ ಮೇರ್ ನಾವು ರಾಪ ಯಾರನ್ನು ಗೊತ್ತಿದ್ದೆ ಮಂಜನ ಗಾಳಿ ಬಟ್ಟ ಕಂದಾರ ಗಾಳಿ ಬಟ್ಟ ಏನ ಊರ ಬಂದಲ್ಲಿ ಸ್ವಲ್ಪ ಒಲಿ ಫುಲ್ ಗಾಳಿ ಬಟ್ಟ ರಾಪ ಬಂದಲ್ಲಿ ಹ್ಞೂ ಬೋಲ ಮತ್ತೆ ಸಾಧಾರಣ ಜನ ಅಲ್ಲೇರು ನೈಟ್ ಫುಲ್ ಜನ ಹಾಕ್ಯಾರ ಮೂಳೆ ಕಿನ್ನೆ ಗಾಳಿ ಬಟ್ಟ ರಾಪ इंटरनेशनल काइट फेस्टिवल ये करना वो पापा मैं इधर बोलो ना Prende कैसे ಫೋಟೋಗ್ರಾಫರ್ ಮಂಜಪ್ಪೇರು ಕಡಲ್ ಓ ಹೌದು ಎತ್ತೊಂದಿಲ್ಲ ರೀ ಅವ್ರು ಶಿಪ್ ಮುರ್ಕುನ್ನ ಶಿಪ್ ಸ್ವಲ್ಪ ಡಾಲ್ಫಿನ್ ಉಂಟಲ್ಲಿ ಇಲ್ಲಿ ಜೈದನ್ ಇಲ್ಲಿ ಚೇತ ಜೇತೋನು ಗುರಾಪವನ್ ಏನು ಬೋಲ್ ಅಡಿಮಟ್ಟ ಬೋಲಿ ಅಂಚು ಅಂಚು ಫುಲ್ ವಿಡಿಯೋ ಮಾಡ್ತದೆ ಏನ ಗಾಳಿ ಬಟ್ಟ ಇಲ್ಲಾಡೆ ಬರ್ತಾ ಇದೆ ಹೋಯ್ತಾವ್ ಪೇಪರ್ದ ಬೊಲ್ಲಿ ಮುಚ್ಚಾದ ಚಿನ್ನ ಚಿನ್ನ ಇಲ್ಲ ಪೋಯ್ ಆಯ್ತು ಪಕ್ಕ ಬರ್ವಿ ನೈಟ್ ತಪ್ಲಾಟ್ ಇಲ್ಲ ಪೋಯ್ ಆ ಚಿನ್ನಲ್ಲ ಬಲೆ ಬೈ ಸ್ವಲ್ಪ ಗಾಡಿ ಬಟ್ಟ ಕಬಲೆ ವರ್ಷ ಬರೋದು ವರ್ಷ ಬತ್ತೊಂದೇ ಬರ್ತೀನಿ ಸಾವು ಮೂಜಿ ನಿಮಿಷ ತುರ್ತುರುಡ್ಲ ನಮ್ಮ ಚಂಡಿ ಹಬ್ಬ ಜನ ಮೂಜಿ ನಿಮಿಷದ ತುರ್ತುರುಡು ನಮ್ಮ ಚಂಡಿ ಹಬ್ಬ ಜನ ನಾನೆಲ್ಲ ಸುಮಾರು ರಾಪಾರನ್ನು ಪೂರ ತಿತ್ತೇನೆ ಆಮೇಟ್ಲ ಮಸ್ತ್ ಉಂಟು ತಿತ್ತು ಹಾಂ ಹಾಂ ವಾವ್
ಇಲ್ಲಿ ಒಕ್ಕಾರಲ್ಲ ಪೂರ ಜಬಡೆ ಇರ್ತಿತ್ತು ಬರ್ಸ ಹತ್ತನು ಪೂರ ತಿರ್ತೋಯ್ತು ಅಂದ್ರೆ ವರ್ಷ ವರ್ಷ ನಮ್ಮ ತೋಲ್ ಅಂತೀನಿ ಪೂರ ಇಟ್ಲ ಫುಲ್ ಆಯ್ತು ವರ್ಷ ಬತ್ತು ನೀರು ಜೋರು ಚಂಡಿ ಒಂದು ಅಂದರೆ ನೀರು ಬಿಡ್ತೈತಿ ಅದು ಬತ್ತು ಪೂರ ರಂಬರಟ್ಟಿ ಮಾಡ್ಕೊಂಡು ಪೂರ ಕೈಟ್ ವೇಸ್ಟ್ ದೊಡ್ಡ ಉಂಡು ಒಂಜಿ ಮೂಲು ಪೂರ ಅವಳೊಂದು ಜಟ್ಟು ಒಂಜಿ ಹೊಡಿಯರು ವರ್ಷ ಹೊತ್ತು ಫುಲ್ಲು ನಾನು ವಿದ್ಯಾರ್ಥಿ ಸೋನ್ನಕಲ್ ಇಲ್ಲ ಉಪ್ನಕಲ್ಗೆ ನಾನು ಒಳ್ಳೆ ನಾನು ನೈಟ್ ವರ್ಕ್ ಜಾಬ್ ನಂದು ಗೊತ್ತುಂಚಿ ಬಾಟ್ಲಿ ಪುಟ್ಟತ್ತಿತ್ತೆ ನೈಟ್ ಚಿನ್ನಲ ನೈಟ್ ಎಂಚ ಪೂರ ಜಬಡದೆ ನಾನು ಸಟ್ಟಿಂಗ್ ಆರ್ನೆ ಮಸ್ತ್ ಕೊಡ್ತಾನೆ ಬಲೆ ಪುಟ್ಟವರ್ಕ and Raymond, you are coming maybe for the 5th time to Mangalore, right? Your 10th time. Okay, Raymond is coming to Mangalore for the 10th time, and Raymond is a peculiar guy. Raymond comes to Mumbai, gets an Enfield bike on rent, and he comes to Mangalore riding the bike. Okay, why do you ride the bike every time? Why can't you fly? Because I really love the riding of the bike, and here in India on the Royal Enfield, that's something very special. And even if there's not a festival, I will be happy to join or to go to Mangalore and meet the team Mangalore, who did again this year a marvelous thing with organizing this festival. Okay, so think bike ಬರ್ತೀನಿ ಬಂದ ಬಾರಿ ಖುಷಿ ಅಂಚದೆ ಪ್ರತಿ ಸಲ ಬೈಕ್ ಡೆ ಬರೋದಿಲ್ಲ ಫೆಸ್ಟಿವಲ್ ಹತ್ತಂಗಲ್ಲ ಟೀಮ್ ಮಂಗಳೂರು ಬಕ್ಕ ಕುಡ್ಲದಕ್ಕೆ ಸೂರ್ಯಗೆ ಇಂಕ ಖುಷಿ ಆಪುಂಡು ಅಂಚೆ ಅನ್ನು 10ನೇ ಸಲ ಒಂದು ಕುಡ್ಲಾಗ ಬರೋದಿಲ್ಲ ಅಂದು ರೇಮಂಡ್ ಡಿಗ್ರಾಫ್ ಅನ್ನೊಂದಿಲ್ಲ so how was the day? Fantastic, just beautiful. We are here for the first time, and I hope very much we can come back next year to bring a smile to all the beautiful people here and receive all the love you can give to us. Wonderful, thank you. ಎಂಕ್ಲೆಗ್ ಬಾರಿ ಖುಷಿ ಆತ ನನ್ನ ಪನಂದಲ್ಲರು ಅಗೈನ್ ಪನಂದಲ್ಲರು ಕುಡ್ಲದಕ್ಲಂತೂ ಬಾರಿ ಖುಷಿ ಆವಂದುಂಡು ಅಂಚ ಈತೆ ಯಾನು ಈತ ಪೂರ ಆವಡಂಡ ನೆತ್ತ ಪಿರೌಡು ಮಲ್ಲ ಒಂಜಿ ಟೀಮ್ ಬೇಲೆ ಮಲ್ತೊಂದುಂಡು ಈ ಮಲ್ಲ ಟೀಮದ ಪ್ರತಿ ಒಂಜಿ ಮೆಂಬರ್ ಇಲ್ಲ ಯಾನಿತ್ತೆ ಮಿತ್ ಲೆತ್ತೊಂದಿಲ್ಲ ಯಾನ್ ಲೆತ್ತಿ ಲೆಕ್ಕನೆ ನಿಕ್ಕು ಬರೋಡಂದು ಕೇನೊಂದಿಲ್ಲ ಪ್ರಥಮವಾದ ನಮ್ಮ ಫೌಂಡರ್ ಈ ಗಾಳಿಪಟ ಟೀಮ್ ಮಂಗಳೂರು ಟೀಮನ್ನು ಮಲ್ತದ ಲಾಸ್ಟ್ ಸಾಧಾರಣ 25-30 ವರ್ಷ ಆಯ್ತ ವಿಷಯ ಆಲೋಚನೆ ಮಲ್ತದ ಅವನ್ ಈ ಮಟ್ಟಕ್ಕೆ ಕಣತಿನ ಅವರ್ ಕ್ಯಾಪ್ಟನ್ ಫೌಂಡರ್ ಅವರ್ ಲೀಡರ್ ಶ್ರೀ ಡಿ ಸರ್ವೇಶ್ ರಾವ್ ಪ್ಲೀಸ್ ಕಮ್ ಓವರ್ ಟು ದ ಡಯಸ್ ಸರ್ವೇಶ್ ರಾವ್ ಸಂಸ್ಥೆ ಮಾಡ್ತಂದಿದ್ದಾರೆ ಇಡೀ ಗಾಳಿಪಟ ಮೇಲಿನ ಇಮ್ಯಾಜಿನೇಷನ್ ದಾತಿನಿ ನಮ್ಮ ಸಪೋರ್ಟರ್ ನಮ್ಮ ಇಡೀ ಟೀಮ್ ಅನ್ನು ಒಂಜಾದ 30 ವರ್ಷದ ನಡ್ತೊಂದು ಪುನಃ ಈ ಜನ ಸರ್ವೇಶ್ವರ ಸೊ ಹಿಯರ್ ವಿ ಹ್ಯಾವ್ ದ ಸ್ಟಂಟ್ ಕೈಟ್ ಸ್ಪೆಷಲಿಸ್ಟ್ ಫ್ರಮ್ ಗ್ರೀಸ್ co-star team flyers
Royal School we all wanted to see your skills in kite flying, especially the stunt kite flying. Yesterday it was wonderul, marvelous, and people, so many of them gathered today, looking at the reports of the in the newspaper to watch you. Pico Beach. And yeah, today it was a little bit more tough, but we tried our best, and hopefully see you next time, next year. Oh, so next year you are expecting an invitation again? I hope so. Okay. So, ini an enni leka galipetta putri aataji barpi varsha an kandita barodandu enandulle and panandulle costo. I request captain to take his position. Then we have Sri I request Sarvesh to take the position. Then Prashant Upadhyaya, inkalna technical support full mere vratted refinery engineer adulleru, petroleum engineer adulleru, andala ಪ್ರತಿಯೊಂದು ಕೈಟ್ ದ ಆಯ್ತಾ ಸೂತ್ರ ಎಂಚೋಪೋಡು ಆಯ್ತಾ ಕಡ್ಡಿ ಎಂಚೋಪೋಡು ಎಂಚರಾಪೋಡು ಆಯ್ತಾ ಶೇಪ್ ಎಂಚೋಪೋಡು ಅಂದು ಎಂಕ್ಲೆಗ್ ಸಪೋರ್ಟ್ ಮಲ್ಪುನ ಪ್ರಶಾಂತ್ ಉಪಾಧ್ಯಾಯರು ಮಿತ್ ಬರಡು ಅಂಜನೆ ಕೈಟ್ ಡಿಸೈನ್ ಬೊಕ ಆರ್ಟ್ ವರ್ಕ್ ಎಂಕ್ಲ ಮಲ್ಪುನ ದಿನೇಶ್ ಹೊಳ್ಳ, ಪ್ರಾಣೇಶ್, ಸತೀಶ್ ಬೊಕ ಹರೀಶ್. ದಿನೇಶ್ ಹೊಳ್ಳ ಬೊಕ ಹರೀಶರ್ ಮೂಲಿತಿನ ಬರಡು, ಪ್ರಾಣೇಶ್ ಬೊಕ ಸತೀಶ್ ಕೈಟ್ ಫ್ಲೈಯಿಂಗ್ ಬೇತೆ ಕಂಟ್ರಿಗೆ ಪೋತೇರೆ. Then engala field logistics inchina niklu onji vara ದುಂಬತ್ತು ಮೂಲು ಕಡಲ್ದ ಬರಿ ತೂದಿತ್ತಂಡ ಒಂದು ಮಸ್ತ್ ಅವಳು ಗುರಿ ಇತ್ತಂಡು ಬೊಕ ಮಸ್ತ್ ಗಲೀಜ್ ಇತ್ತಂಡು ಒಂದು ರಾತ್ರಿ ಮೂಜಿ ದಿನ ಮೊರಣಿ ಮೂಜಿ ದಿನ ಹಿಡ್ದು ರಾತ್ರಿ ಪಗೆಲ್ಲ ಆಯ್ತು ಒಟ್ಟು ಇತ್ತದ JCB ಬೊಕ ಬುಲ್ಡೋಸರ್ ಯೂಸ್ ಮಾಡ್ತದ ಅವೇನ್ ಸರಿ ಮಾಡ್ತಿನಾರು ನಮ್ಮ ವಸಂತ್ ಸನಿಲ್ ಪ್ಲೀಸ್ ಕಮ್ ಓವರ್. So ಮೂಜಿ ನಾ ಕರೆದಿನ 5 ದಿನ ಹಿಡ್ದು ದುಂಬುಡು ಇತ್ತದ ಕರಂತದ ಪೋತೇರು ಸನಿಲ್ ಇಜ್ಜಂಡ ಆರ ಒಂಜಿ ಜಕ್ಕ ಜವನೆ ಬಾರಿ ಒಂಜಿ ಸೋಕದ ಒಂಜಿ ಜವನೆ. And we have for the guest relations, travel and hospitality, we have CA Subhash Pai. ಎಂಕಲ್ನ ಇಡೀ ಹಾರ್ಡ್ವೇರ್ ಬೊಕ್ಕ ಸಾಫ್ಟ್ವೇರ್ ಓಪನ್ ಮೇರ್ MRP ಚಾರ್ಟ್ ಅಕೌಂಟೆಂಟ್ ಅದು ಗ್ರೂಪ್ ಜನರಲ್ ಮ್ಯಾನೇಜರ್ ಫಿನಾನ್ಸ್ ಆಂಡಲ ಫೀಲ್ಡ್ ಬತ್ತಿ ಬೊಕ್ಕ ಆರು ಜೋಕಲ್ ಲೆಕ್ಕ ಗಾಳಿಪಟ್ಟದೆ ಒಪ್ಪಿರು. ದೆನ್ ಐ ರಿಕ್ವೆಸ್ಟ್ ಶ್ರೀನಿಕೇತ್ ರಾವ್ ಅಂಡ್ ಹರ್ಷ ಸಾಮ್ರಾಜ್ಯ ಗೆಸ್ಟ್ ರಿಲೇಷನ್ಸ್ ಪ್ಲೀಸ್ ಕಮ್ ಓವರ್ ಅಲಾಂಗ್ ವಿತ್ ಊರಿಯೇ ಮಿತ್ ಬರಡು. ವರುಣ್ ಹೊರ ಇರ್ನ ಮಾಲೆ ತೋಲೆ. ಸೊ ವರುಣ್ ಗವರ್ಮೆಂಟ್ ಪಾಲಿಟೆಕ್ನಿಕ್ ಕಲ್ತೊಂದುಲ್ಲೇರು ಕಾರ್ಕಳಡ್ ವರುಣ್ ಕರಿ 9 ದಿನ ಹಿಡ್ದು ಉರಿಯೇ ಆದಲ್ಲೇರು ಪೂರಾ ಕಡೆ ನಲ್ತೊಂದುಲ್ಲೇರು ಉರಿಯೊಂದುಲ್ಲೇರು 9 ದಿನ ಆರ್ನ ಒಂದು ಸೆಲ್ಫ್ ಗೆತ್ತಿನ ಲೆಕ್ಕ ಮಲ್ತಿನ ಸಾಧಾರಣ 1 ಲಕ್ಷ ಮುಟ್ಟ ಆ ಒಂದು ತೋಜುಂಡು. ಕಂಗ್ರ್ಯಾಚುಲೇಷನ್ಸ್ ವೀರ ಮಲ್ತಿನ ಭಾರಿ ಮಲ್ಲದ ಒಂದು ನೆತ್ತೊಟ್ಟು ಹರ್ಷ ಬೊಕ ಫೀಲ್ಡ್ ಸಪೋರ್ಟ್ ನಮ್ಮ ಅರುಣ್ ಬೊಕ ಜನಾರ್ದನ್ ಇರುವೆರ್ಲ ಬಿಸಿ ಉಲ್ಲೇರು ನನ್ನ ಹಾಕಲ್ನ ಒಂದ ಜನಾರ್ದನ್. ಓಕೆ ನಿಖಿಲ್ ಈ ಉರಿಯನ ತೂದು ನಿಖಿಲ ಖುಷಿ ಆತನ ಇಜ್ಜ ಉರಿಯ ಬಾರಿಲಾಗತನ ನಮ್ಮನೆ ಊರದ ನಮ್ಮನೆ ಕೋರಿ ನಮ್ಮನೆ ಪೂಂಜ. ಸೊ ಈ ಉರಿಯನ ಈ ಲೆವೆಲ್ ನಿಖಿಲ್ ಕನತೀನಿ ಈ ಲೆವೆಲ್ ದೇ ಕನತೀನಿ ಬಂಡ ಆಯ್ತ ಕಲರ್ ಬೊಕ ಆಯ್ತ ಕಾನ್ಫಿಡೆನ್ಸ್ ಪುಲ್ಲರ ಕಾಂಡಿ ಲಕ್ಕದ 4 ಗಂಟೆ 5 ಗಂಟೆದ ಮಧ್ಯ ಲಕ್ಕದ ಅವು ಸೂರ್ಯ ಉದಯ ಆಪಿನ ದುಂಬು ಉರಿಯೇ ಅಂದು
बुलपोड अंड आयक येत कॉन्फिडेंस पोडन तुले बोका अव आत केयर घेतनुंडु इडी आयत फैमिली दोट्टुगा आत केयर घेतनुंडु अव कलरफुल कॉन्फिडेंट बोका अव आयक नडपेरे बरपुंडु बलपेरे बरपुंडु बोका रापेरे बरपुंडु बोका कडल्ल नींदरेगला बरपुंडु इंचिन ಒಂಜಿ ಉರಿಯನ್ನು ಕ್ರಿಯೇಟ್ ಮಾಡ್ತೀನಿ ಏರಂದ ನಿಕಲ್ನ ಮಂಡಿದ ಅಲಾಂಡ ಬರಂದಂದು ನಂದ ಅವು प्रोटो डिजाइन कॉन्सेप्ट्स एंड डिजाइन्स आयता गुरुदत्त पंटवाळकर और गुरुदत्त बाळिगा बोका सहना किणी गुरुदत्त बाळिगा बोका सहना किणी ओलितनेला स्टेज ಗೆ ಬರಡು ಆ ಗುರುದತ್ ಡ್ಯೂಟಿ ಡೋಲಿರ ಅಂಚದಾರ ಪೋತೆರು बोका इवेंट कोऑर्डिनेटर बोका लायसनी इवेंट कोऑर्डिनेटर ಈ इवेंट आवडंड मस्त गवर्नमेंट डिपार्टमेंट पूरा पोदो अकಡೆ पातिरद मस्त जन उपाध्याय to come over and hand over a memento to Sri Abdul Rauf and Aman Khan. Next, Ashok Shah and team. Akshay Kamadi, Mohammad Zia, Imtiaz Khan, please come over. Ashok Shah, Akshay Kamadi, Mohammad Zia and Imtiaz Khan. Srini, please hand over the memento to them. Hello Mangaloreans, how are you? Good evening everybody. मजा आया आज? थोड़ा मजा फीका हो गया हवा की वजह से और बारिश थोड़ा आ गया. But yesterday it was a very glorious day, very nice day. And as all our other caddies also said, that why we come to Mangalore. It's a well-organized festival by Team Mangalore. The sponsors, ONGC, MRPL and other sponsors, government officials, everybody cooperating. And the best part of all that is the crowd, the people of Mangalore. Do you agree, everybody? The best crowd ever. Here when we come and when we fly our kite, the way they encourage us, they appreciate us, they appreciate our kite making. Almost all of them are kite designers and flyers. They make their own kites and fly. So the experience is here like a cricketer feels when he's playing in Kolkata, right? Kolkata Stadium, 1 lakh public and they are cheering every four. That is what we have the feeling here. Shashank to come over. You have come all the way from Odisha. Thank you. It was so nice having you in Mangalore. So this was your first visit to Mangalore. So कैसा लगता है? सब बहुत अच्छा लगा. आप लोगों का हॉस्पिटैलिटी, यहाँ के वॉलंटियर्स, सब चीज़ बहुत अच्छा लगा. यहाँ का विंड बहुत स्टेबल था. अनफॉर्चुनेटली आज का दिन थोड़ा सैड रहा, बट नेक्स्ट टाइम सर इससे भी बड़ा फ्लाइंग करेंगे, इससे भी अच्छा फ्लाइंग करेंगे डेफिनेटली. So next. Yeah. Shashank. Yeah.
please come over. Please come over. So Harish is giving the memento. The memento is made by Harish, created by Harish, crafted by Harish. ನೈಟ್ ಖಾಲಿ ಬಿಟ್ಟೈತೆ ಈಗ ಬರ್ಸ ಬರ್ತೀನಿ ಈಗ ಪೂರ ಅದೇ ಇದೆ ಸ್ವಲ್ಪ ಆಗಲೇ ಪ್ರೈಸ್ ಪೂರ ಕೊರೋದಿಲ್ಲ ಅವನಿಗೆಲ್ಲ ತೀಯರು ಸೊ ಈ ಬ್ಲಾಗ್ ಅವನಿಗೆ ಇಷ್ಟ ಆದಿಪ್ಪನೆ ಸೊ ಎಲ್ಲದು ಬ್ಲಾಗ್ ಇರ್ತಿಪ್ಪೆ ಸೊ ಆಯ್ತು ದುಮ್ಮದ ವೀಡಿಯೋ ಅವನಿಗೆ ಮುಲ್ಪ ಐ ಕಾರ್ಡ್ ಪಾರ್ದಿಪ್ಪೆ ಮಿಡ್ಲಡ್ ಮೀನು ಸೊ ಆಯ್ತು ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಈ ಬ್ಲಾಗ್ ಇಡೇನು ಮಲ್ಪ್ಲೆ ಟೇಕ್ ಕೇರ್ ಬೈ ಬೈ ಗುಡ್ ನೈಟ್.